ಏಪಲ ವೀಡಿಯೋ ಬಲ್ತದಿತ್ತೇರಿತ್ತ ಹಾಯಿಗೆ ಕಾಯಿ ತಿನ್ನುದು ಪೂರ ಹಾಯ್ ಮಾತರಿಗಳ ನಮಸ್ತೆ. ಇಂದು ಆಗಿದ್ದ next day vlog ಮಲ್ತಂದಲ್ಲೇ ಪೂರ ಕಾಡು ಜೀವಿತಾಡ್ದ ತಜಂಕಪುರ ಕೊಯ್ಯರೆಗೆ ಚಿಕ್ಕಮ್ಮಗ ಬೋಡಿಗೆ ಮಲ್ಲ ಚೀಲಪುರ ಬತ್ತೊಂದಿದೆ. ಸೊ ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತುಲೆ ಅಂಚನೆ Vijay Kavitha's world, Vijay Kavitha's Tulu talks ಅಡ್ಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಅನ್ಬಿಲೆ ಪನೊಂದು ಬಲಿಂತ ಬ್ಲಾಗ್ ಶುರು ಮನ್ಪುಗ. ಬ್ಲಾಗ್ ಸ್ಟಾರ್ಟ್ ಮಾಡಿ ಪ್ರತಿ ಸಲ ಪನ್ಪೆಂಗೆ ಅಮ್ಮ ಅಮ್ಮ natural hair oil shampoo dandruff, long hair, thick hair, black hair, shine hair ಮಾತಿಕ್ಲ help ಆಪುಂಡು. ನಿಕ್ಲೆಗ್ಲ board ಇರುತ್ತೆ description phone number WhatsApp hi ಪನ್ ಮೆಸೇಜ್ ಪಾಡಿ ನಿಕ್ಲೆ ಮಾತಾಡಿ ಡೀಟೇಲ್ಸ್ ಬರ್ಪುಂಡು. And more reviews and updates ಕಾದು ಇನ್ಸ್ಟಾಗ್ರಾಮ್ ಅಮ್ಮ natural hair oil shampoo page ಉಂಡು. ಸೊ ಚೆಕ್ ಮಾಡ್ತಾನೆ ಪೂರ. ಮುಕ್ಕುಲು ಮಾತ್ರ ಗಾಡಿ ಓಪನಿಂಗ್ ನಡ್ತದ ಓಪನೆ ಹೋಯಾ ಚಿಕ್ಕಮ್ಮ. ಯಬ್ಬ ಇನ್ನು ನಿನ್ನ ಅಮ್ಮ ನೋಡ ಹಾಯ್ ಅಂತೆ. ಓಕೆ ಇಂಚಲ್ಲ ಚಿಕ್ಕಮ್ಮ ಸೌಖ್ಯನಾ? ಏಪಲ ವೀಡಿಯೋ ಬಲ್ತದಿತ್ತೇರಿತ್ತ ಹಾಯಿಗೆ ಐದು ಕಾಲೇಜಿಂದ ಆಳು ಮೀನು ಬೋದು ಒಂದಲ್ಲ ಎಂಚ ಎಂಚ ಅವೆ ಚೀಲ ಉಂಡಿನ ಮಲ್ಲ ಚೀಲ ಬತ್ತೊಂದೇರು ತಜಂಕ್ ತಜಂಕ್ಲ ಚೇವದೇರ. ಅಲಂಬು ತಿಕ್ಕುನ ಅಲಂಬುಲ. ಹಾ ಅವು ತಿಕ್ಕೊಡೆ. ಕಲ್ಲ ಅಲಂಬು ತಿಕ್ಕುನಿಗೆ ಅವು ಎಂಚಿ ಇಪ್ಪುನ್ ಗೊತ್ತಿದ್ದೆ. ಅವು ಮುಲ್ಪ ಉಂಡು ಮುನ್ನಟ್ಟೆ ತೋಡ್ ಸೈಡ್ ಇಪ್ಪೋಡು. ಚಿನ್ನು ನಿನಗೆಂತ ಬೇಕಾ? ನಿಕ್ಕದಾದ ಬೋಡು ಅಲ್ಲ ಚೀಲಲ್ಲ ಬತ್ತದಲ್ಲ. ಅದ್ರಲ್ಲಿ ಕೊಡೆ ಇರು. ಹ್ಮ್ ಹ್ಮ್ ಈಗ ಈ ಕೊಡೆ ಸೈಡ್ಕು ಮಚ್ಚ ಇದು ಹಾ ನೆಟ್ಟೆ ತೂತಾರ ನಿಕಲು ಮೀನು ಗುರುಂಡು. ಮಾರಿ ಕಿನ್ನಿ ನೋಡಿದ್ದು. ಹ್ಮ್ ಮೀನ್ ಇತ್ತನಂದು ಆಪುಚ ನೀರು ಗಲೀಜು ಆಪುಚ ಪಾವರೆ ರಡ್ಡು ಅದಲ್ದು ಇಂಚನ ಒಂಜಿ ಮಲ್ಲ ಮಾತ್ರ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಆಪುನದ. ಓ ಸರಿ ಆತನ ಗುಲಾಬಿ ಅಕ್ಕ ಆತೇರು ರೆಡಿ ಅತ್ತೆ ಮಗ ಪೋಯಾ ಇರು ದೂರ ಪೋಪುನಿ. ಹ್ಮ್ ದೂರ ಇರು. ಲೈಲು ತುಯ್ಯಾರನಾ ಲೈಲು ಪೋಯ್ ಬಲೆ ಕೈ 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 ತಟ್ರಜ್ಜಿ. ಹ್ಮ್ ಪೋಯ್ ತುಲೆ ಏರು ಊರು വേരുന്നു ಹಂಡ್ರೆ ಬಜ್ಜಿ ಲಚ್ಚ ಲಚ್ಚು ಹೀ ಆಯಲು ಆ ನಮನುಂಡು. ಇತ್ತೊಂಜಿ ಮಲ್ಲ ಬೊಲ್ಲಾರ್ ಪೊಂತುಲೆ ಮೋಡ ಕಟ್ಟುದು ಬಲೊಂಜಿನ ಕೈ ಬುಡ್ಪಿ ಚಾಲ್ ಕೆಸ. ಪತ ನಡಚಿಕಮ್ಮ ಎನ್ನ ಮೆಗ್ಗಿ ಪ್ರಯೋಜನ ಪುದರ್ಗೆ ಮಾತ್ರ ಅಕ್ಕ ನನ್ಗೆ ಒಂಜಿ ಚೂರು ಮೊಕ್ಕೆಜ್ಜಲಿ ನಾಯಿ ಮಕ್ಕಳೇ ಪೂರ ಅಕ್ಕ ಯಾನೆ ಗೊತ್ತುಂಡ ಮಲ್ಲ ಮಗಲಿ ಯಾನ್. ಹ್ಮ್ ಗೊತ್ತೇಜು ತುಲ ತುಲ. ಹೋಗಿ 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 ಕೊಡೆ. ಬಾಸಿಗೆ ನಾನೊಂದು ಅಜ್ಜಿ ಬುಲ್ಲಿ ನಾಕ್ಲ ಅಲ್ಲುಲ್ಲೇರು ಲಾಸ್ಟ್ ತುಲೆ ಅಲ್ಲಿ ಕೊಡೆ ಆಯ್ತು ನರ್ಪುಣೆ ಇಂತ ತೋಪವೆ ತುಲೆ ಅಜ್ಜಿ ಬುಲ್ಲಿ ನಕ್ಲಿ. ಅರೆಗೆ ಅವಳ್ದ ಇದ್ದಕ್ಕಿಲ್ಲ ದಾಯ ಬತ್ತನ ಇರು ಆ ಎಂಕ್ಲಿ ತಜಂಕ್ಗ್ ಬನ್ನಿ ದಾಯ ಬತ್ತಿನ ಜೀಗು ಜಂದು ತಿಕ್ಕುಂಡೆ ಸೋಪುದ ಜಿಗಿಗೆ ನರಿ ಹೋಲ್ತಿ ಆರು ಕೊರ್ನ. ದಾಯ ಬತ್ತನ ಇರು ಲಚ್ಚು ಇರು ಲಕ್ಷ್ಮಿಯಾ. ಇಲ್ಲ ಅಲ್ಲಿ ಕುರಿದು ಊರು. ಇರು ಲಕ್ಷ್ಮಿ ಅತ್ತ ಅತ್ತು ಅತ್ತಿಯೇ ಹೌದಾಯ್ತಾ ಕೈಟದಾಯ್ತು ಇರ್ನ. Correct correct ಕೊಡೆಗೆ. ಹೋಯಿ. ಕಾಡಿಗೆ ಟ್ರಕ್ಕಿಂಗ್ ಬರ್ತದ ದೇವರೇ. ಸುಳ್ಳಮಲೆ ಕಾಡಿಗೆ ಬೈತ ಗೈಸ್, ಸುಳ್ಳಮಲೆ ಕಾಡು. ಬೊಚ್ಚಿ ಮಗ ದೆಪ್ಪುಲೇನೆ ಕೊಡೆ ಬೊಚ್ಚಿಂದೆ ಅವೇ ಅವೇ ಚಿನ್ನ ಅಂತ ಅಂತಲ್ಲ. ಅದರ ಸೌಂಡ್ ಅಂಡಿ. ಅವು ಹಿರೇ ಪೂರ ಬೂರ್ನಾಜಿ ಗೆಲ್ಲು. ಇಜ್ಜಿ, ಕಡ್ತಲಕ ಸೌಂಡ್. ಏನಾರು ಉಲ್ಲಾರಾ ತಿನ್ನಬಲ್ಲೆ. ಆಂಡ್ ಆಂಡ್ ಚಿಕ್ಕಮ್ಮ ಪೂರ ಹೋಯ್ತಂದು ಏರ್ ಆಂಡ್ ಆ ಆ. ಅಕ್ಕ ಕರ್ತದ ಸಾದ್. ಇಂಜಿ ಎಡ್ಡ ಪ್ಲೇಸ್ಗೆ ಬೈದ ತೋಪ ಬೆನಿಕ್ಲೆಗ್ ಎನ್ನ ವ್ಲಾಗ್ ಸುಮಾರು ಸತಿ ತೂತಾರ ನಿಕ್ಲೆಗ್. ಹೊಸತ್ತೇರಣ ಇತ್ತಂಡ. ಜೋಳಿಗೆ ಬರ್ತದೆ ಪೂರ ಮಡಿಪುಲೆ ಬಣ್ಣ ಇತ್ತು. ಪಚ್ಚಿ ಪಿಚ್ಚಿ. ಕೊಡೆ ಪೋಂಡವಾ. ಉಂಡು ಅಂತಾರೆ. ಏ ಕೊಡೆ ಇಂದದೆ. ಬೆಂಡತ್ ನೀನ ತರ ನಿನ್ನ. ನಾ ಕೊಡೆನ್ನ. ಅಲ್ಲ ಕೊಡೆ ಅಂಡ ಪೂರಲ್ಲ ಗಡಿ ದೆಪ್ಪುಲಿ ಅವ. ನಿಮ್ಮಲ್ಲಿ ಪುನಃ. ಅದಿಲ್ಲ. ನೀರಿಗೆ ಬರುದಿಲ್ಲ. ಗೊತ್ತಿಲ್ಲ, ಚಿರತೆ ಬಂದ್ರೆ ಇಷ್ಟು ಜನ ಇದ್ದೇವೆ ಮಾರಾಯ್ತಿ. ಹಾ, ಓಡಿಸಿದ್ರೆ ಆಯ್ತು. ಚಿರತೆ ಬತ್ತನ ಫಸ್ಟ್ ಚಿನ್ನುಗೆ ಹಾರ್ಟ್ ಅಟ್ಯಾಕ್ ಆಪು ನಾನು ಓಡ್ತದೆ. ತುಲೆ ತುಲೆ ಶೋಕುಂಡು ನೀರು ತುಲೆ ಜಪ್ಪುಂಡು ನೀರು. ಬೋ ಬೋ ಮಗಲ್. ಕಣ್ಣಲ್ಲಿ ನೋಡಿದಾಗ. ಖುಷಿ ಆಪುಂಡು. ಆಹಾ. ಮೂರ್ನ ರಡ್ ಜನ ಉಳ್ಳು ಮೂರು ಆಯ್ತು. ಅಲ್ಲ ನೀರು ಬಿಡ್ಲಿ. ತಪ್ಪಿ ಸರಿ ಅಲ್ಪ ಬಾಲೆದ. ಚಪ್ಪಲ್ ಹೊಡಂದು ಹೋಗ್ತಾರೆ ನಿಕ್ಲು ಬಲರ್ತಿ ಬಾರ ಬಾಕಿ ಉಂಡು ನಾನು ಬುರಿಯಲ್ಲ ನೆಟ್ಟೆನೆ ಫೋಟೋ ಇದನ್ನ. ನೀರು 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 ಏಟ ಪೂರ ಪೂರ ಮುಟ್కుಣ ಅಂತ ನೀತು ಮುರ್ಕೆ. ಓ ಏ ಡೆಂಜಿ ಬತ್ತೋನು ಬೋಡಿಗೆ ಅಪ್ಪನ ಡೆಂಜಿದ ಸಲ ಆಗ್ತದೆ. ಕೋಪನ ಇತ್ತೆಂಗ್ಲಿ ಚೀಲಲ್ಲ ದಿತ್ತಿದ್ದೆ ಮೇರೆ ಬಂದೆ ಅಲ್ಲಿ ದಿಯರ ಆರೆ ಕನವೆ ಅರೆಗಿದ್ದಿ ಕೊಡ. ಅಲ್ಲೇ ನೋಡು ಜಪ್ಪಲೆ ಅಲ್ಲಿಗೆ ಆಸೆ ಅವನುಂಡು. ದಾಂಡು ಯಾನಿ ತೆಂಜ ಜಪ್ಪುನೆ ಬರ್ತೀನಿ. ಏ ಒಂಟಿ ನಿಮಿಷ ಕೋಟ್ ಎಲ್ಲ ಬಾಬಾ ಒಂಟಿ ಅಲ್ಪ ದಂಚಿಗೆ ಬಲೆ. ಎಬಾ ಪುಕ್ಕೆಲ್ದಿ ಎಲ್ಲ ರೂಪಾಯಿ ಎಲ್ಲ ಎನ್ನ ಕೊಡೆ ಎಲ್ಲ ಕೊಡೆ ಮೂಜಿ ಮಂಗನಗಲು ಮಂಗದಪ್ಪೆ ಇಂಗ್ಲಿ ಮಂಗದ ಕಿನ್ನಿಲು. ಹತ್ತು ಆರಾನೆ. ಆನೆ ಅಂಚ ನಿನ್ನ ಮಾಡೋಡ ಏಡು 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 ತಿನ್ಪೇರು ಆನೆನ್ ತಿನ್ಪಿಗೇರು ಆನೆದ ಬೋಡಿಗೆ ಗೊತ್ತಾಣ. ಚಂಡಿ. ಅಲ್ಲ ಬಸ್ತಾ. ಡ್ಯಾಮ್ ಓಪನ್ ನೀರು ಸಕ್ಕರೆ ಬಲೆ ದೊಡ್ಡಮ್ಮ ಬನ್ನಿ ಬನ್ನಿ ಅಲ್ಲಿ ಕೊಡೆ ಕೊಂಡ್ರೆ. ಅಮ್ಮೇರ್ ಮಗಲ್ಲ ಫೈಟಿಂಗ್ ಒಂದುಂಟು ನೀರು ದಲಾಡುಟ್ಟು ನೇ ಬಲೆ ಪೆರ್ಮರಿ ಪೆರ್ಮರಿ ಯಾರು ಪೂರ. ಅಲ್ಲ ಜೋಳಿಗೆ ಅಲ್ಲಡಿ ಅಲ್ಲ ಜೋಳಿ. ಅಮ್ಮಂತಲೆ ಜೋಳಿಗೆ ಅಥವಾ ದತ್ತಲೆ ಪೋಡು ಜೋಳಿಗೆ ಇದ್ದಿತ್ತೆ. ಅಯ್ಯೋ ದೇವರೇ. ಪ್ರವಾಹದ ವಾತಾವರಣ. ಬೊಲ್ಲಾಡು ಬೋಯರಿಗೆ. ಅಲೆಂತದ ಅಲೆ ಕಿಚ್ಚಾಗ್ತದೆ ಮುಲ್ಪ ಇಪ್ಪುಂಡ ಡೆಂಜಿ. ಆ ದತ್ತೊಂದೆ ಕೊಡೆ ದತ್ತೊಂದೆ. ಈ ನದಿ ದಾಟದ ಪೋಡು ಗೊತ್ತಾಂಡ ಪಕ್ಕ ಜೋರ್ ಬರೋದುಂಡು ಪೂರ ಉಂತುದಿಲ್ಲ. ಅಪ್ಪ ಇದು ಫುಲ್ ಕಾಡು ಚಿರತೆನಾ ಹೂವಾಣ ಬತ್ತನಗೋ ಇಂದ ಬಲಿಪೊಡಿ. ಚಿರತೆ ಬತ್ತನೋಡತ ಫಸ್ಟ್ ಅಟ್ಯಾಕ್ ಅನ್ಕೊಂಡೆ ಚಿನ್ನುನು ದಾಯ ಗೊತ್ತುಂಡ ಎಳ್ಳು ಸುಮಾರು ಉಂಟು ಐಕ್ ಚಿರತೆಗೆ ಎಳ್ಳು ಪಂಡಾಂಡ್ ಮಾಸ ಬೊರ್ಚಿ ತೂಲೆ ನಿಖಲ್ ನಾಲ್ ಜನ ಆಜಿ ಜನ ಉಲ್ಲಾರು ಅಂದ ಆಜಿ ಜನ ದಾಟೊಂದು ಬರೋಡು ಚಿರತೆ ಇಂಚಿಗೆ ಪೋಯ್ ಪೋಯ್ ಬರ್ಸಾತ್ರ ಮಲ್ಲಜಿ ಪೋಯ್ ಫಸ್ಟ್ ನಿಖಲ್ ಬೋಲೆ ಒರಿ ಒರಿಯ ಜತ್ತೊಂದುಲ್ಲೇರು ഞാൻ ನಡುಟೆ ಪೋಪೆ ರಾಮದೇವರ ಅಪ್ಪೆ ಮಗಲು ಪೋಪಟ್ಟಿಗೆನೆ ನಾ ಬೇಗ ಪೋಲೆ ಹಾ. ಕೋಡಿಗೆಲ್ಲ ಹಾಕೊಂಡು ಮಾರ ಆಯ್ತು ಎಪ್ಪುನು ಅಂದ್ರೆ ಸಾಧ್ಯ ಇತ್ತು. ಅಬ್ಬಾ. ಅಮ್ಮ ಪೋಡ್ತು ಪೋಡ್ತದೆ ಬರೋದಿಲ್ಲ ಅಲ್ಲಿ. ಕತ್ತಿ. ಮೊಬೈಲ್ ಆಲ್ಮೋಸ್ಟ್ ಚಂಡಿಯಾನ್ ಡಲ್ ಆದಿತ್ತು ಕ್ಯಾಮರಾ. ಕಾಡು ಬಿಡ್ದು ನಾಡು ಗೊತ್ತಾ. ಅಬ್ಬಾ. ವೈರಸ್ ಕೊಡ್ತಾ ಬಾಲೆಗೆ. ಚಿಕ್ಕಮ್ಮ ಫುಲ್ ಚಂಡಿ. ತರಕೋಡೆ ಅಮ್ಮನೊಟ್ಟಿಗೆ ಪೋಡು ಪಪ್ಪ ಅವಾ. ನನಗ ಅಡ್ಡೆ ಪೂರ್ತಿ ಬಲ. ಎಂತ ಕೋಲಾಲು? ಅಲ್ಲ ಲೂಟಿ ಆದ್ಮದಿಲ್ಲ ನಮ್ಮ ಮಗಳಿಗೆ ತೂಲೆ ತೂಲೆ ವಿಡಿಯೋ ಪ್ರೂಫ್. ಬಲ. ಮಂಗ್ಯಾರ್ ಪುಣಿ ಪೊಕ್ಕರೆ ಆಲ್ ನಂಬುಜಾರ್ ಎನ್ನ ಮಗಲವು ಓ ಮಂಗ್ಯಾರೆ. ಬಲ ಡೆಂಗಿಲ್ಲ. ಮಂಗ್ಯಾರೆ ಅವು ಎನ್ನ ಮಗಲ್ ಅವ ಎರಡು ಜನ ಮಾತ್ರ ಬಿರಾವು ದೊಡ್ಡ ಮಲ ಮಗಲ್ಲ. ತುಲೆ ಮಾತ ತುಲೆ ಮಾತ ಹೆಲ್ಪ್ ಮಾಡ್ತೊಂದುಲ್ಲೇರು. ಇದು ಮುಗಲ ಗಲಾಟೆ ಆದಿತ್ತು ರೀತ್ನಟ ಟೈಯ ದಕ್ಕುನಾರು. ಇತ್ತೆ ದಾಯ್ತ ಕೊರ್ಪೆಂಗ್ಲೆ ಬನ್ ಸುರು.